ರಾಷ್ಟ್ರೀಯ ಕಂಪ್ಯೂಟರ್ ಸಾಕ್ಷರತಾ ಸಮಿತಿ ಹೊರತಂದಿರುವ ಕಾಲಕ್ಕೊಂದೇ 2026 ತುಳು ಕ್ಯಾಲೆಂಡರ್ ಅನ್ನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷ ತಾರಾನಾಥ ಗಟ್ಟಿ ಕಾಪಿಕಾಡ್ ಅವರು ಮಂಗಳೂರು ಪ್ರೆಸ್ ಕ್ಲಬ್ನಲ್ಲಿ ಬಿಡುಗಡೆಗೊಳಿಸಿದರು. ಈ ಸಂದರ್ಭದಲ್ಲಿ ಮಾತನಾಡಿದ ಅವರು, ಪ್ರತಿಯೊಂದು ಕೆಲಸ ಕಾರ್ಯಕ್ರಮಗಳಿಗೂ ದಿನವನ್ನ ನೋಡುವ ಕ್ರಮ ತುಳುವರದ್ದು. ಗದ್ದೆಗೆ ಬೀಜವನ್ನ ಕೂಡ ನಿರ್ದಿಷ್ಟ ತಿಂಗಳ ನಿರ್ದಿಷ್ಟ ದಿನದಂದೇ ಹಾಕುತ್ತಾರೆ. ತುಳುವರಿಗೆ ತುಳುವಿನತಿ ಕ್ಯಾಲೆಂಡರ್ನಿಂದ ಹೆಚ್ಚು ಅನುಕೂಲವಾಗುತ್ತದೆ. ಕಾಲಕ್ಕೊಂದಿ ತುಳುವಿನ ದಿನ, ತಿಂಗಳು ಮತ್ತು ಲಿಪಿಯ ಮಾಹಿತಿಯನ್ನ ಕೂಡ ನೀಡುತ್ತದೆ. ಈ ಕ್ಯಾಲೆಂಡರ್ನಲ್ಲಿ ಕನ್ನಡ ಮತ್ತು ತುಳು ಎರಡರಲ್ಲೂ ಮಾಹಿತಿ ಇರುವುದರಿಂದ ಈಗಿನ ತಲೆಮಾರಿನವರಿಗೂ ಅನುಕೂಲವಾಗಲಿದೆ. ಇದು ತುಳುವಿಗೊಂದು ದೊಡ್ಡ ಕೊಡುಗೆ. ಕಳೆದ 13 ವರ್ಷಗಳಿಂದ ಈ ಕ್ಯಾಲೆಂಡರ್ ಅನ್ನು ಸಾರ್ವಜನಿಕರಿಗೆ ಉಚಿತವಾಗಿ ನೀಡುತ್ತಿರುವುದು ಶ್ಲಾಘನೀಯ ಎಂದು ಹೇಳಿದರು. ಮಜಲು ಅದನ್ನ ಬೇತೆ ಬೇತೆ ನಿಲೇಟ್ ಅದನ್ನ ಬೇತೆ ಬೇತೆ ಮರಗಿಲ್ದೆ ಅವು ವಿಸ್ತಾರ ಆಪಣ ಅದನ್ನ ಜನಮಾನಸದ ನಡುವೆ ಅವು ಚಾಕಿರುಪಣ ಅದನ್ನ ತುಂಬುಪಣ ವಿಷಯದ ಬಗ್ಗೆ ವ್ಯಾಪಾರ ಆಲೋಚನೆ ಚಿಂತನೆ ಅಂತ ಮಂದೊಂದು ಅಂಜಿತನಲ್ಲಿಟ್ಟು ಈ ಒಂಜಿ ಕಾಲ ಕೊಂದೆಲ್ಲ ಕ್ಯಾಲೆಂಡರ್ಲ ಬಾರಿ ಮುಖ್ಯವಾದದ್ದು. ನಮ್ಮ ಮಾತ ಆಚಾರ ವಿಚಾರ ಅದನ್ನ ದಿನ ಕೂಟ ಈಕೆ ಕೊಡದಲ್ಲ ನಮ್ಮ ಒಂಜಿ ಗಳಿಗೆ ತೋಪುನನ ಅದನ್ನ ದಿನ ತೋಪುನನ ಅದನ್ನ ತಾರೀಖೆ ಕ್ಲಿಯರ್ ಅನ್ನಾಗಲ್ಲ ಆ ತಾರೀಕು ಆ ದಿನ ಜಮಕ್ ಕ್ಲಿಯರ್ ಅನ್ನಾಗಲ್ಲ ನಮ್ಮ ಕ್ಯಾಲೆಂಡರ್ ನಮಕ್ ನಮ್ಮ ದಿನ ರೂಢಿಡ್ ಬಾರಿ ಅಗತ್ಯವಾಯಿನ ಒಂಜಿ ವಿಚಾರ ಅಂಚದ ಉಪ್ಪನಾಗ ಐದು ಸುರುಟು ಕೊನತ್ತದು ಐನೀತೊಂಜಿ ಜನಪ್ರಿಯ ಮನ್ಪುನ ಒಂಜಿ ಇಲ್ಲಿಯ ವಿಷಯ ದಯಪಂಡ ನಮ್ಮ ಮಾತ ಬಾರಿ ಜನಪ್ರಿಯವಾಯಿನ ನಮ್ಮ ಇಂಗ್ಲಿಷ್ ಮನ್ ಪಾಪ್ಯುಲರ್ ಆಯ್ನ ವಿಷಯಲು ಅದನ್ನ ಸೊತ್ತಲು ಉಪ್ಪುನಾಗ ಐತ ನಡುಟೆ ಐಟೇಟೆ ಒಂಜಿ ತುಳುಟೆ ಕೊನತ್ತದು ಐನು ಜನಪ್ರಿಯ ಮನ್ಪುನ ಅವು ನಿಜವಾಯಿನ ಮಲ್ಲ ಸಾಧನೆ ಐಕ್ ಕೊಡೋದು ಏನು ಪ್ರವೀಣ್ಯರಿಗೂ ಬೊಕ್ಕ ಇಡೀ ತಂಡಗ ಅಭಿನಂದನೆಯನ್ನು ಸಲ್ಲಿಸಾವೆ ಒಕ್ಕ ಪಲ್ಲಕ್ಕೆ ಒಂದು ಕೆಲವೊಂದು ವಿಷಯ ಇಂಚಿನ ಉಚಿತವಾದ ಕೊಡೋದಿಲ್ಲ ಕರೀನ 13 ವರ್ಷದಿಂದ ತುಳುದ ಒಂಜಿ ಕ್ಯಾಲೆಂಡರ್ನ ಒಂಜಿ ವ್ಯಕ್ತಿ ಬಂತಂದ್ರೆ ಐನು ಊರಿಡಿಕ ಧರ್ಮಾರ್ಥವಾದ ಪಟ್ಟೊಂದುಲ್ಲ ಪಂಡ ಐದು ಮಲ್ಲ ಸೇವೆ ನಮಕ್ ಖಂಡಿತ ಬೇತಲ್ಪಲ ತಿಕ್ಕಂದು అయితే ಬೇತೆ ಬೇತೆ ಸಂಘ ಅದನ್ನ ಸಂಸ್ಥೆ ಅದನ್ನ ಇನ್ಸ್ಟಿಟ್ಯೂಷನ್ಸ್ ಅಂದು ಮಾತ ಬೇತೆ ಬೇತೆ ನೆಲೆಟ್ ತುಳುಕಾದ ಬೇಲೆ ಮತ್ತೊಂದು ಬರುದುಂಟು ಐತ ನಡುಟು ಬೇರೆ ರಾಷ್ಟ್ರೀಯ ಸಾಕ್ಷರತಾ ಸಮಿತಿ ನೆಲೆಟ್ ಆರಂಜಿ ತುಳುಕ ಕ್ಯಾಲೆಂಡರ್ ಮಾತ್ರ ಇನ್ನು ಊರವ್ರ ಮೇಲೆ ಲೋಕವ್ರ ಮೇಲೆ ಇತ್ತು ಒಂದು ಐನು ಉಚಿತವಾದ ಧರ್ಮಾರ್ಥ ಪಟ್ಟೊಂದು ಬರ್ಬೋಣ ಒಂದು ಬಾರಿ ಹೆಮ್ಮೆದ ವಿಷಯ. ಈ ಕಾಲಕ್ಕೊಂಡೆ ಅದನ್ನ ಈ ಕ್ಯಾಲೆಂಡರ್ ಬಗ್ಗೆ ಎಷ್ಟು ಜನಪ್ರಿಯ ಆತಂದ ಪಟ್ಟ ಈ ಅಕಾಡೆಮಿಕ್ ಬರ್ತನಾಗ್ಲು ಮಾತ್ರ ಅವು ನಮ್ಮ ಊರದಕ್ಕಲು ಅತ್ತಂಡ ನಮ್ಮ ದೇಶದ ಬೇತೆ ಬೇತೆ ಭಾಗಡ್ ನೆಲೆ ಆತನ ತುಳುವೆರು ಬತ್ತಂಡ ಬಿದೈವರು ಬತ್ತನಾಕಲ್ಲ ಅವರ ಬತ್ತಂಡ ನಮ್ಮ ಗ್ರಂಥಾಲಯಡ ಅತನ್ನೆಲ್ಲ ಕಟ್ಟಿಯದ ಗೋಡೆ ಹಿಡಿದು ಅತ್ತಂದ ಐಕಂದೇ ಬರ್ತದೆ ಈ ತುಳುತ ಕ್ಯಾಲೆಂಡರ್ ಒಂಜಿಗ್ಲೆ ಕಾಪಿ ಪ್ರತಿ ಬೋಡಿತ್ತಂದು ಒಲ್ಪ ತಿಕ್ಕೊಂಡು ಈಗಿನ ಪ್ರವೀಣರಾಜರು ಒಲ್ಪ ತಿಕ್ವೇರು ಇಂಚ ಕಲ್ಪಾವನಿ ಇಂಚಿನ ಮಾತ ಕುತೂಹಲನ ಅತ್ತಂಡ ಒಂಜಿ ಅಪೇಕ್ಷೆಯನ್ನು ಮಂಡಿಸಾವು ಬಟ್ ಅಡೆ ಮಟ್ಟ ಒಂಜಿ ಜನಪ್ರಿಯ ಆಗ್ತದೆ ಒಬ್ಬ ಜನಪ್ರಿಯ ತನ್ನ ಬದುಕಿಗೆ ಒಂದು ಅಗತ್ಯವಾಯಿನ ಒಂದು ವಿಚಾರ ಎಲ್ಲ ತೆರೆಯಲು ಬರೆಯ ಸಾಧ್ಯ ಆಗ್ತದೆ. ಡಿಜಿಟಲ್ ತುಳುಲಿಪಿ ವಿನ್ಯಾಸಕ ರಾಷ್ಟ್ರೀಯ ಕಂಪ್ಯೂಟರ್ ಸಾಕ್ಷರತಾ ಸಮಿತಿಯ ಡಾಕ್ಟರ್ ಪ್ರವೀಣ್ ರಾಜ್ ಅವರು ಮಾತನಾಡಿ, ಈ ಕ್ಯಾಲೆಂಡರ್ ತುಳುನಾಡಿನ ಸರ್ವಧರ್ಮೀಯರ ಹಬ್ಬ ಆಚರಣೆಗಳ ಸಮಗ್ರ ಮಾಹಿತಿಯನ್ನ ನೀಡುತ್ತದೆ. ತುಳುಲಿಪಿ ತಂತ್ರಾಂಶದ ಸಹಾಯದಿಂದ ಕಳೆದ 12 ವರ್ಷಗಳಿಂದ ಪ್ರತಿ ವರ್ಷ ಈ ಕ್ಯಾಲೆಂಡರ್ ತಯಾರಿಸಲಾಗುತ್ತಿದೆ. 2008ರಲ್ಲಿ ತುಳುವಿನ ಡಿಜಿಟಲ್ ಅಕ್ಷರಗಳನ್ನು ಸಿದ್ಧಪಡಿಸಲಾಗಿದ್ದು, ಅದು 2009ರಿಂದ ಬಳಕೆಗೆ ಬಂದಿದೆ. 15 ವಿಧದ ಡಿಜಿಟಲ್ ಅಕ್ಷರಗಳನ್ನು ಸಿದ್ಧಪಡಿಸಿದ್ದು ಅದನ್ನು ಅಕಾಡೆಮಿಗೆ ನೀಡಲಾಗುವುದೆಂದು ತಿಳಿಸಿದರು. 2009 ಇಂಚ ಎಂಗಳು ಪ್ರಥಮ ಲಿಪಿನ ಕೊಂತಿ ಬೇತೆ ಬೇತೆ ಜನಗಳು ಮನಕಾರ ಸ್ಟಾರ್ಟ್ ಮಾಡ್ತೇವೆ. ಅಂಚಾದ ಎಂಗಲ್ನೈತೆ ತುಳು ಮಸ್ತ್ ತುಳು 15 ವಿಧದ ತುಳುತ ಲಿಪಿನ ನಾವು ಮಲ್ತದ ಫಾಂಟ್ 15 ಟೈಪ್ದ ಫಾಂಟ್ ಐತೆ ಇದೆ ನಿಮಗೆ ಕನ್ನಡ ಬರ್ಪುನಾಡ ಇಟಾಲಿಕ್ ಟೈಪ್ ಫಾಂಟ್ ಸ್ಟ್ರೈಟ್ ಫಾಂಟ್ಸ್ ಬೋಲ್ಡ್ ಫಾಂಟ್ಸ್ ಇಂಚ ಮಾತು ಬರ್ಪುನದೆ ಅಂಚೆ ಎಂಗಳು ತುಳು ಹಲವಾರು ಫಾಂಟ್ ಬಂತ ಐತೆ ಬಿಡುಗಡೆ ಐತೆ ಎಂಗಳು ಮನ್ಕೊಡೋದಿಲ್ಲ ಬೇಡ ನಮ್ಮ ಮಾನ್ಯ ಅಧ್ಯಕ್ಷರ ಬಂತೆ ಒಂಜಿ ಕಾರ್ಯಕ್ರಮ ತುಳುಕು ಅಕಾಡೆಮಿಗೆ ಏನು ಮುಡಿದು ಕೊರಪ ಎಂಗಳು ಎಂಗಳು ಮಂತಿನ 15 ಫಾಂಟ್ ಉಂಟು ಅವು ನಮ್ಮ ತುಳು ತಕ್ಲಿಕ್ಕೆ ಉಪಯೋಗ ಮಾಡ್ಕೊಳ್ಳಿ ಒಂಡ ಯುನಿಕೋಡ್ ಐತೆ ಆ ಒಂದು ಉಂಟು ಆಂಡಲ ಪಂಪಿನ ಐನು ಅವು ಫಾಂಟ್ ಎಂಗಳು ಮಂತಿನ ಪೂರ ಯುನಿಕೋಡ್ ಅಂಚಾದ ಐನು ಬಿಡುಗಡೆ ಮಾಡ್ಕೊಡು ಪಂಪಿನ ಒಂಜಿ ಅಭಿಪ್ರಾಯ ಉಂಟು. ಅಂಚಾದ ಇಂದು ಐತ ಒಟ್ಟಿಗೆ ಒಂಜಿ ಒಡಿಯೂರು ಹೋಗಿದ್ದೆ ಅವಾಗ ಒಡಿಯೂರದ ಸ್ವಾಮಿಲು ಅವರ ಬಂಡೇರಿ ಇಂಚ ಕ್ಯಾಲೆಂಡರ್ದ ವಿಷಯ ಪಾತ್ರನಾಗ ಕ್ಯಾಲೆಂಡರ್ ಒಂಜಿ ಮಲ್ಪುನ ವಿಷಯ ಬರ್ತೇನೆ
ಅಂಚ ಈ ಕ್ಯಾಲೆಂಡರ್ ಇಂಗ್ರು ತಯಾರು ಮಾಡ್ತ ಅವಿ ಅವಳ ಇತ್ತೆ ತಯಾರು ಮಾಡ್ತಾ ಇತ್ತೆ 13ನೇ ವರ್ಷ ಇಂದು ಬಿಡುಗಡೆ ಆವೊಂದುಂಡು ಅವಾಗ ಆರು ಕಾಲ ಕೋಂದೇ ಬರ್ಬಿರೋ ಈ ಪುದರ ಇಕ್ಕೂರಿಗೆ ಪ್ರಥಮದ ಇಕ್ಕೆ ಪುದರ ಇಜ್ಜಾಂಡ್ ಎಂಕುಲು ಇಂಚನೆ ಬಂತು ಒಂಜಿ ರಿಲೀಸ್ ಮಾಡ್ತಾ ಐದು ಕಾರ್ ಬಂದಿರ ಅಂಚೆ ಕೊಡ್ತಿ ಐಕ ಒಂಜಿ ಕಾಲ ಕೋಂದೆ ಬಂದು ದಿಗ್ಗ ಕಾಲ ಕೋಪೆ ಬಂದು ಉಂಡು ಬಟ್ ಅವು ಆತೊಂಜಿ ಸರಿಯಾಪುಜಿ ಪ್ರಾಸಬದ್ಧವಾದ ಇಜ್ಜಿ ಐಕೆ ಕಾಲ ಕೋಂದೆ ಬಂದಿನ ವಿಷಯ ಮಲ್ಪೋಲಿ ಬಂದ ಆರು ಬಂದಿರ ಐದು ಪಕ್ಕ ಯಾನು ಡಾಕ್ಟರ್ ಪದ್ಮನಾಭ ಕೇಕೊಂಡ ಕೇಂಡೆ ಕೋಂದೆ ಬಂಪಿನ ವಿಷಯ ಬಂಪಿನ ತುಳುಡು ಬರ್ಪುಣ ಅವನ್ ಲೇಪಣ್ಣ ಯಾನಲ್ಲ ಕೇಂದಿಜೆವು ಅಂಚೆ ಆರು ಬಂದಿರ ಅವು ಉಂಡು ಪದಕೋಶ ಉಂಡು ಕೋಂದೆ ಬಂಡ ಗೊಂಚಲು ಬಂದ ಕಾಲದ ಗೊಂಚಲು ಅಂಚಾದ ಐನೇ ಪುದರ್ ಪಾಡಿ ಬಕ್ಕ ಅವು ಈತು ವರ್ಷಕ್ಕೆ ಬರೋದು. ತುಳು ಪರಿಷತ್ ಅಧ್ಯಕ್ಷ ಶುಭೋದಯ ಆಳ್ವ, ರಾಷ್ಟ್ರೀಯ ಕಂಪ್ಯೂಟರ್ ಸಾಕ್ಷರತಾ ಸಮಿತಿಯ ತಾಂತ್ರಿಕ ಸಲಹೆಗಾರ ವಿವೇಕ್ ರಾಮಕೃಷ್ಣ ಎನ್ ಈ ಸಂದರ್ಭದಲ್ಲಿ ಉಪಸ್ಥಿತರಿದ್ದರು. ನಾಗೇಶ್ ಕಾವೂರು, ವಿ4 ನ್ಯೂಸ್, ಮಂಗಳೂರು.